ಲೋಕೊಡು ಅಧರ್ಮ ಅನ್ಯಾಯ ಹೆಚ್ಚಾಯಿನ ಪೊರ್ತುಡು ಸತ್ಯಗು ಸಾಧಿತೋಜಾವೆ ಧರ್ಮನು ಒರಿಪಾವೆ ಪಂದು ಅಪ್ಪೆ ಆದಿಮಾಯೆ ಅವತಾರ ದೆತ್ತದು ಮುಗೇರ ದೈವಲೆ ತಂಗಡಿಯಾದು ತನ್ನಿಮಾನಿಗ ಪಂದು ಪುದರನು ಪಡೆಯೊಂದು ಭೂಮಿಗೆ ಜೆತ್ತಿನಂಚಿನ ಪೊರ್ತು ಬೊಳ್ಳಿಗೆ ಜಗತ್ತಿನ ಆಯುಧವಾದ ಪತ್ತೊಂದು ತಂಕೊಡು ಮೆರೆಯಿನ ಅವೇತೋ ದುಷ್ಟೇರನ ಅಹಂಕಾರನು ಪೊಲಿತದು ಬಬ್ಬು ಸ್ವಾಮಿಗೆ ರಕ್ಷಣೆ ಕೊಡ್ದು ನಿನ್ನ ಶಕ್ತಿದಾದ ಅಂದು ತೆರಿಪಾಯ ಬಬ್ಬರಿಯ ಸ್ವಾಮಿಗೆ ಏರಿನ ಮದ ಇರಿಪಾದು ನಿನ್ನ ನಿಜ ರೂಪನು ತೆರಿಪಾದು ಅಭಯದ ಸಾದಿನ ತೋಜಾಯ ಕೊಡಮನಿತಾಯಾಗು ಮಹಾಕಾಳಿ ರೂಪಡು ತೋಜಿದು ಬತ್ತ ಮಾಯಕಾರ್ಯರು ಅಮರು ಬೊಳ್ಳಿಲಾಯಿನ ಮುಗೇರ ದೈವಲೆ ತಂಗಡಿಯಾದು ಕೇಳದ ಕಳಲನು ಮದಿಮೆಯಾದು ತೆನ್ಕಾಯಿ ಹಿಡ್ದು ಬಡಕಾಯಿ ಮುಟ್ಟ ನಿನ್ನ ಕಲೆಕಾರ್ನಿಕದಾದ ಅಂದು ತೆರಿಪಾಯಿನ ನಿಕ್ಕು ಭಕ್ತಿದ ನಾಲು ಸಾಲನು ಸಂದೈತ ಕುಂಡದ ಅಂಗೋನೋಡು ಸೇರಿನ ಸತ್ಯೋನೈ ಮುಗೇರ ದೈವೋಲೆ ಸತ್ಯೋಲೆನ ತಂಗಡಿಯಾಯನೈ ಬುಳ್ಳಿಗೆಜ್ಜೆ ಕತ್ತಿ ಇರೆ ಧರ್ಮ ಆಯುಧ ಸಿರಿ ಮುಡಿ ಸೇರಂಡು ಮಲ್ಲಿಗೆ ಪಿಂಗಾರ ಐಸಿರದೆಚ್ಚಿದ ಪೊರ್ಲ ಸಿಂಗಾರ ದಿಂಜಿದು ಪೋಂಡು ಧರ್ಮದ ಭಂಡಾರ ಅಪ್ಪೆ ಮಾನಿಗ ಪೊರ್ಲುಡು ಐಸಿರ ಕಾರ್ಣಿಕ ದಿಂಜಿನ ಮಾಯಿ ಬೆಳಗಡು ದೇವಿನ ರೂಪ ಮಾಯೋದ ದೀಪ
ಯಾರು